ಶರದಿ ಪ್ರತಿಷ್ಠಾನ ಪನ್ಪುನಂಚಿನ ಒಂಜಿ ಟ್ರಸ್ಟ್ ಒಂಜಿ ಜೋಕ್ಲೆಗ್ ನಮ್ಮೆಲ್ಲದ ಜೋಕ್ಲೆಗ್ ಒಂಜಿ ಸುವರ್ಣ ಅವಕಾಶ ಪ್ರೊವೈಡ್ ಮಂತೊಂದುಂಡು. ಸೊ ನಿನಗೆ ತಮ್ಮನೇಲಿ ತೂದೇ ಗೊತ್ತಾದಿಪ್ಪು ಒಂಜಿ ಜಾಬ್ದ ಸ್ಕ್ಯಾಮ್ ಆತಂಡು ಯಾಪಂಡ ಶೇರ್ ಮಸ್ತ್ ಜನಕ್ಕೆ ಮಾಡ್ದು ಯಾಪಂಡ ಮಸ್ತ್ ಡಿಗ್ರಿ ಆತನಕಲ್ ಜಾಬ್ ನಾಡೊಂದುಲ್ಲೇರು ಅಂಚಿನಕ್ಲೇನೆ ಟಾರ್ಗೆಟ್ ಮಂತೊಂದು ಒಂಜಿ ಗ್ರೂಪ್ ಗೊತ್ತಾಂಡೆ ಒರಿ ಉಪ್ಪುನತ ಆ ಗ್ರೂಪ್ 2-3 ಜನ ಉಲ್ಲೇರು ದಾದ ಪಂಡಿರ್ಪಂಡ ಪೊಪ್ಪ ಮನಕಳ್ಳ ಎಲ್ಲದಕ್ಕಳ್ಳ ಪಾತಿರ್ಪಾಲೆ ಎಂಕಲ್ ಪಾತಿರು ಅದಾಯಪಂಡ ಕೆಲವು ಫೇಕ್ ಪಂದಿ ಎನ್ನುವೇರು ಫ್ರಾಡ್ ಪಂದಿ ಎನ್ನುವೇರು ಯಾನ್ ಕೊರಗ ಜನ ಮತ ಮಿತ್ತ ತಾಜಾ ಪಾಡು ಎಂದು ಮತ ಫ್ರಾಡ್ ಅತ್ತು ಅಂಚು ಮತ ಪಂಡ ಸುರು ಮಂತಿರು ಗೊತ್ತಾಂಡೆ ಇಂಟರ್ವ್ಯೂಗೆ ಲೆಪ್ಪುವ ಆಂಡ ಆ ಜಾಬ್ ತಿಕ್ಕೊಡ್ದು ಚೂರು ಕೊರ್ರೆ ತಿಕ್ಕೊಂಡು ಚೂರು ಲಂಚ ಕೊರಡು ಹಾಕೊಂಡು ಲೇಪಂಡ ತಾಲೂಕು ಪಂಚಾಯತ್ ಜಾಬ್ ಅತ್ತೆ ನನ್ನ ಫ್ಯಾಮಿಲಿ ತಾಲೂಕು ಪಂಚಾಯತ್ ಗುರ್ತೈತೆ ನಗಲೇ ರೈತೇರು. ಸೊ ಆಗ್ಲೇ ಕಾಲ್ ಮಂತ್ಕೆನ್ನಾಗ ಅವ್ರು ಆಕ್ಚುಲ್ ಅದು ವಿಷಯ ಗೊತ್ತಾಂಡ್ ಅಂಚಿನ ವೇಕೆನ್ಸಿ ಇಜ್ಜಾಂಡ್ ಅಂಚದಲ್ಲ ಕಾಸು ಕೊರ್ರೆ ಇಜ್ಜಾಂಡ್ ಒಂಜಿ ವೇಳೆ ಮಕ್ಕಳು ಕಾಸು ಮೀನಿ ಕೊಡ್ತುವೆರಡ ಫ್ರಾಡ್ ಆತು. ಅಂಜುವು ಕಾಲ್ ಮಂದಿನ ಅಂಜುವು ಏತೊಂಜಿ ಚಾಣಕ್ಯ ಪಂದು ಪಂಡ ದೈವದ ಮಿತ್ತ ಆಜ ಪಾಡನು ನಿಕ್ಲು ಇಲ್ಲದ ಕಳ್ಳ ಪಾತಿರುವೆ ಪಂಪುನು ನಮ್ಮ ಕುಡ್ಲಗಕ್ಲಿನ ಮಂಗಿ ಮನ್ಪುನ ಒಂಜಿ ಶೈಲಿ ಪಂಡ ಅಂದುವೆ ಗೊತ್ತಾಂಡೆ. ಹಾಯ್ ಹಲೋ ನಮಸ್ಕಾರ ಯಾನಿಕೆಲ್ಲ ಮೋಕಿದ ತುಳು ನಾಡ್ದ ಪುಂಡು ಚಿಫಿತಾ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ಬಿರ್ವಾಸ್ ತುಳು ಟಾಕ್ಸ್. ತಮಿಳ್ನಾಡು ಇತ್ತಿನ ವಿಷಯ ಅಂತ ಉದಿಪರ್ ನಿಖಿಲ್ ಐತ ಬಗ್ಗೆ ಪಾತಿರ್ವೆ ಅವು ಇಂಪಾರ್ಟೆಂಟ್ ಮಸ್ತ್ ಇಂಪಾರ್ಟೆಂಟ್ ನಿಖಿಲ್ ಸ್ಕಿಪ್ ಮನ್ಪೊಡ್ಸಿ ಐದು ತುಂಬ ಕುಡೊಂಜಿ ಇಂಪಾರ್ಟೆಂಟ್ ಅನೌನ್ಸ್ಮೆಂಟ್ ಮನ್ಪೇರುಂಡು ಹೌದು ಅದಪ್ಪಕ್ಕೇಂಡ ನಮ್ಮ ಅಸ್ಟ್ರಿಮಿ ಮತ್ತು ಬನ್ನಗ ನಮ್ಮಿಲ್ಲದ ಜೋಕ್ಲಿಗೆ ಕೃಷ್ಣ ವೇಷ ಪಾಡ್ಪವ ಅವು ಕಾಂಪಿಟೇಷನ್ ಮೊದಲೇ ತಂದ್ಪೋಪ ನಮಗೊಂದು ಅದನ್ನು ಖುಷಿ ನಮ್ಮಿಲ್ಲದ ಜೋಕ್ಲಿನ ದೇವರನ್ನ ರೂಪಾಡು ತೂಪನ್ ಪಂಡ ಆ ದೇವರೇ ಭೂಮಿಗೆ ಬತ್ತಲಕ ನಮಕ್ ಖುಷಿ ಆಪುಂಡು. ಅಂಚೆನೆ ನಮ್ಮ ಕುಡ್ಲದ ಶರದಿ ಪ್ರತಿಷ್ಠಾನ ಪನ್ಪುನಂಚಿನ ಒಂಜಿ ಟ್ರಸ್ಟ್ ಒಂಜಿ ಜೋಕ್ಲೆಗ್ ನಮ್ಮೆಲ್ಲದ ಜೋಕ್ಲೆಗ್ ಒಂಜಿ ಸುವರ್ಣ ಅವಕಾಶ ಪ್ರೊವೈಡ್ ಮಂತೊಂದುಂಡು. ಅರೆದ ಅದಪ್ಪ ಪಂದ್ ಕೇಂಡ ಮೂಲ ಅಷ್ಟಮಿದ ಬಗ್ಗೆ ಪಾತಿರಂದುಲ್ಲ ಅಷ್ಟಮಿ ಅದು ಪೋಂಡತ್ತ ಪಂದೇನರ್ ನಿಖಲ್ ಅಕ್ಟೋಬರ್ ತಿಂಗಳು ಬತ್ತಂಡು ಅಕ್ಟೋಬರ್ ತಿಂಗಳು ದಾದ ಸ್ಪೆಷಲ್ ನಮ್ಮ ಕುಡ್ಲಡಂತೂ ಗೌಜಿ ಗಮ್ಮತ್ ದಯವಂಡ ಮಾರ್ನಮಿ ಬತ್ತಂಡ ಮಾರ್ನಮಿ ಬಂದಾಗ ನಮ್ಮ ಶಾರದಾ ದೇವಿ ನಮಗೆ ನೆನಪಾಪೇರು ಈ ಟೈಮ್ ಮಸ್ತ್ ಜನ ಈ ಶಾರದನ ಮತ ವೇಷ ಪಾಡ್ದು ಫೋಟೋಶೂಟ್ ಮತ ಮನ್ಪುನ ತೂತ ನಮ್ಮ ಅನ್ಸಾದಿಪ್ಪುನಾಗ ನಮ್ಮ ಶರದಿ ಪ್ರತಿಷ್ಠಾನ ಪನ್ಪುನ ಒಂಜಿ ಟ್ರಸ್ಟ್ ಎಡ್ಡೆ ಒಂಜಿ ಅವಕಾಶ ಕೊರೊಂದುಂಡು ದಾದ ಪಂದ್ ಕೇಂಡ ಮೂರು ಸೈಡ್ ನಿಕಲ್ತು ಒಂದುಲ್ಲರತ ಮಂಗಳೂರು ದಸರಾ ಮಹೋತ್ಸವ ಅಂಗವಾಗಿ ಶಾರದಿ ಪ್ರತಿಷ್ಠಾನ ವತಿಯಿಂದ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರದ ಸಹಯೋಗದೊಂದಿಗೆ ಮುದ್ದು ಶಾರದೆ ಮತ್ತು ನವದುರ್ಗಿ ವೇಷ ಸ್ಪರ್ಧೆ 2024 ಎಸ್ ನಿಖಿಲ್ ಕೇಂಡಿನ ಸರಿ ನಮ್ಮ ಇಲ್ಲದ ಜೋಕ್ಲೆಗ್ ಶಾರದನ ವೇಷ ಅಂಚಿನ ನವದುರ್ಗಿ ವೇಷ ಅಂಚಿನ ಒಂಜಿ ಎಡ್ಡೆ ಅವಕಾಶನ ಈ ಒಂಜಿ ಟ್ರಸ್ಟ್ ಪ್ರೊವೈಡ್ ಮಂತೊಂದುಂಡು ದಾವಣ ಮಾತ ಕೊಡಿಡಿಂಚಿನ ದಾದನ ಆಪರ್ಚುನಿಟೀಸ್ ತಿಕ್ಕುಜಿ ನಮ್ಮ ತುಂಬ ಕೃಷ್ಣ ವೇಷ ಮತ ತೂದುಪ್ಪ ಅಂಚಿನ ಒಂಜಿ ಮುದ್ದು ಶಾರದೆ ಕಿನ್ನ ಜೋಕ್ಲಿ ಒಂಜಿ ಶಾರದನ ರೂಪಾಡು ದೇವಿನ ರೂಪಾಡು ತೂಪುನ ಒಂಜಿ ಭಾಗ್ಯ ಒದಗಾದು ಬೈದುಂಡು ಅವು ಕೋರ್ನಕಲ್ ಬೇತೆ ಇರ್ಲತ್ತ ಶರದಿ ಪ್ರತಿಷ್ಠಾನ ಏತ್ನ ಕ್ರೈಟೀರಿಯಾ ಮತ್ತು ನೆನಪನ್ಪತೂಲೆ 1 ರಿಂದ 15ನೇ ವಯಸ್ಸಿನ ಮಕ್ಕಳಿಗೆ ಪ್ರತ್ಯೇಕ ವಿಭಾಗಗಳಲ್ಲಿ ಮುದ್ದು ಶಾರದೆ ಮತ್ತು ನವದುರ್ಗಿಯರ ವೇಷ ಸ್ಪರ್ಧೆ ನಡೆಯಲಿದೆ. ಪಂಡ 1 ವರ್ಷದ 15 ವರ್ಷದ ಜೋಕ್ಲಿಗೆ ಬೇತೆ ಬೇತೆ ಪ್ರತ್ಯೇಕ ವಿಭಾಗಡ್ ಈ ಒಂಜಿ ಕಾಂಪಿಟೇಷನ್ ನಡಪೆರವುಂಡು. ಮುಖ ಸ್ಪಷ್ಟವಾಗಿ ಕಾಣಬೇಕು ಪಂಡ ಕೆಲವು ಉಂಡು ಮುಖವಾಡ ಧರಿಸಬಾರ್ದು ಪಂದುಂಡು ಕೆಲವರಿತ ನಮಕ್ ಮಾಸ್ಕ್ ತಿಕ್ಕೊಂಡು ಮುಖವಾಡ ತಿಕ್ಕೊಂಡು ಅವೇನ್ ಮಾತ ಪಾಡ್ರ ಬಲ್ಲಿ ಪಂದುಂಡತೆ ಪಂಡ ಮೋನೆ ಸ್ಪಷ್ಟವಾದ ಗೊತ್ತಾಡು ನಮ್ಮ ಮೋನಿಡ್ದಾದ ಗೊತ್ತಾಪುಂಡು ಪಂಡ ಒಂಜಿ ಎಕ್ಸ್ಪ್ರೆಸ್ ಮನ್ಪೆರೆ ಆಪುಂಡು ನಮ್ಮ ಕಣ್ಣು ನಮ್ಮ ಮೋನಿಡು ಮಾತ್ರ ಸಾಧ್ಯ ಅಂಚು ಪುನಗ ಒಂಜಿ ಕಿನ್ನೆ ಜೋಕುಲ್ನ ಒಂಜಿ ಪೊರ್ಲ ಕಂಟದ ಮೋನೆ ಸರಿ ಪ್ರಾಪರ್ ಆದ ತೋಜುಡು. ಸ್ಪರ್ಧೆಗೆ ಬೇಕಾದ ಎಲ್ಲಾ ಪರಿಕರಗಳನ್ನ ಸ್ಪರ್ಧಾಳುಗಳೇ ತರಬೇಕು ಪಂಡ ಪ್ರಾಪರ್ಟೀಸ್ ಮತ್ತೆ ಯೂಸ್ ಮಾಡ್ಪೇರು ಶಾರದನ ಪಂದು ಪನ್ನಗ ಕೆಲವೊಂಜಿ ಪ್ರಾಪರ್ಟೀಸ್ ಇಪ್ಪುಂಡು ಕೆಲವೇರು ಮಸ್ತ್ ಮಂಡೆ ಖರ್ಚು ಮಂತದ ಈ ತಾವರೆ ಮತ ಕನಪೇರು ಅತ್ತಂಡ ಒಂಜಿ ಮಂಟಪಲಕ ಮತ್ತೆ ರೆಡಿ ಮನ್ಪೇರು ಅಂಚ ಮತ್ತೆ ಅವು ಆಕಲಿ ಪ್ರೊವೈಡ್ ಮನ್ಪುಜಿ ಅಪ್ಪಣ ನಮ್ಮ ಕಾಂಪಿಟೇಷನ್ ಪಾರ್ಟಿಸಿಪೇಟ್ ಮನ್ಪುನು ನಮ್ಮ ಥಿಂಕಿಂಗ್ ಐಡಿಯಾಸ್ ಕ್ರಿಯೇಟಿವಿಟಿ ಮತ ನಮ್ಮಡೆ ಇಪ್ಪುನು. ಸೊ ನಮ್ಮನೆ ಅವೇನ್ ಮತ ಕನತು ಬರೋಡು ತೀರ್ಪುಗಾರರ ನಿರ್ಧಾರವೇ ಅಂತಿಮ ಕಾಂಪಿಟೇಷನ್ ಪಂಡಿ ಬೊಕ್ಕ ಅಲ್ಪ ಜಜಸ್ ನಕಲ್ ಇಪ್ಪುವೆರು ಜಜಸ್ ನಕಲ್ ದಾದ ನಿರ್ಧಾರದ ಅವೇ ಅಲ್ತ ಲಾಸ್ಟ್ ಡಿಸಿಷನ್ ಆದಿಪ್ಪುಂಡು ಆಯ್ ಬೊಕ್ಕ ಕಾಲಾವಕಾಶ 2 ನಿಮಿಷ ನಿಕ್ಲಿಗೆ ಟೈಮಿಂಗ್ 2 ನಿಮಿಷ ಇಪ್ಪುಂಡು ನಿಕ್ಲ ಪುದರ್ ಲೆಪ್ಪುನ ಜೋಕ್ಲಿನ ಪುದರ್ ಲೆಪ್ಪುನ ಗಲ್ಪ ಪೋದು ನಿಕ್ಲ ದಾದ ಮನ್ಪುಲಿ ಪಂಡ 2 ನಿಮಿಷ ದಾದ್ಲ ಮನ್ಪುಲಿ ಶ್ಲೋಕ ಪನುಲಿ ಡಾನ್ಸ್ ಮನ್ಪುಲಿ ಸಿಂಗಿಂಗ್ ಮನ್ಪುಲಿ ಅದನ್ನ ಮೈಮ್ ಆಕ್ಟ್ ಮನ್ಪುಲಿ ದಾದಾಂಡ್ಲ ಮನ್ಪುಲಿ ಆಂಡ ಅವು ದೇವರನ ಕಾನ್ಸೆಪ್ಟ್ ಆದಿಪ್ಪುಡು ಅದೇಪನ ಶಾರದನ ವೇಷ ಪಾಡ್ನಾಗ ನಮ್ಮ ಶಾರದನ ವಾಂಡ್ಲ ಒಂಜಿ ಕತೆಯನ್ನು 2 ನಿಮಿಷ ತೆರಿಪಾಡು ಒಂಚಿನ ಒಂದಲ ಮನ್ಪುಲಿ ನವದುರ್ಗೆ ಬಂದು ಪನ್ನಗಲಂಚಿನ ನವದುರ್ಗೆ ಪನ್ನಗ ನವದುರ್ಗೆ ನಕಲ್ ಬರ್ಪೇರು ಆ 2 ನಿಮಿಷ ಒಂಜಿ ಸ್ಟೋರಿನ ಪನ್ಪುನಂಚಿನ ಒಂಜಿ ಮನ್ಪುಲಿ ನಮ್ಮ ಮುಖದಾದ ಪಂಡ ಭಾಗವಹಿಸಿದ ಎಲ್ಲಾ ಸ್ಪರ್ಧಾಳುಗಳಿಗೆ ಪ್ರೋತ್ಸಾಹಕ ಬಹುಮಾನ ಹಾಗೂ ಪ್ರಶಂಸನಾ ಪತ್ರ ನೀಡಲಾಗುವುದು. ಪ್ರಥಮ ದ್ವಿತೀಯ ತೃತೀಯ ಸ್ಥಾನ ವಿಜೇತರಿಗೆ ನಗದು ಬಹುಮಾನ ಹಾಗೂ ಇತರ ಬಹುಮಾನಗಳನ್ನು ನೀಡಲಾಗುವುದು.
ಕಾಂಪಿಟೇಷನ್ ಪಂಡ ಬೊಕ್ಕ ಪ್ರೈಸ್ ಉಂಡೆ ಆಬ್ವಿಯಸ್ಲಿ ಬೊಕ್ಕ ಪಾರ್ಟಿಸಿಪೇಟ್ ಮಂದಿನ ಮಾತ ಜೋಕ್ಲೆಗ್ಲ ಸರ್ಟಿಫಿಕೇಟ್ ಇವ್ವದ ಸ್ಮರಣಿಕೆ ಪಂಡ ಪ್ರೋತ್ಸಾಹಕ ಬಹುಮಾನ ಉಂಡು ಪ್ರಶಂಸಾ ಪತ್ರ ಉಂಡು ಮಾತ ಉಂಡು. ಸೊ ಎಡ್ಡ ಆಪರ್ಚುನಿಟಿ ಎಂಕಲ್ ಮಾತ ಇಲ್ಲಿ ಉಪ್ಪನಾಗೊಂದು ಮಾತ ಆಪರ್ಚುನಿಟಿ ಇಜ್ಜಂಡ್ ಈತಂಜಿ ಎಡ್ಡ ಆಪರ್ಚುನಿಟಿ ತಿಕ್ಕನಾಗ ಯುಟಿಲೈಸ್ ಮಾಡ್ಕೊಂಡು ನಾವು ಮಾತನೆಲ್ಲ ಕರ್ತವ್ಯ ಆದಿಪ್ಪುಂಡು. ಸೊ ಏರ್ನ ಮಾತು ಎಲ್ಲರ ಜೋಕು ಇಲ್ಲ ನಿಕ್ಲಿಗೆ ಗೊತ್ತಿಪ್ಪು ನಾನು ನಿಕ್ಲಿ ಥಿಂಕ್ ಮಾತು ನಿಪ್ಪರು ಆವೇಶ ಪಾಡ ಅವನ ಮಕ್ಳಿಗೆ ಬಂದಂದು. ಎಸ್ ಆಯ್ನಾತು ಬೇಗ ನಿಕ್ಲು ಪುದರ್ಕೊರೆ ಲಾಸ್ಟ್ ಡೇಟ್ ಏಪ ಪಂಡ ಅಕ್ಟೋಬರ್ 3 ಮುಲ್ಪ ಒಂದು ತೊಲೆ ಹೆಸರು ನೋಂದಾಯಿಸಲು ಕೊನೆಯ ದಿನಾಂಕ 3 ಅಕ್ಟೋಬರ್ 2024. 3 ತಾರೀಕದ ದುಂಬು ನೆಟ್ ನಂಬರ್ ಕೊಡ್ತೀರಿ, ಹೆಸರು ನೋಂದಾಯಿಸಲು ಸಂಪರ್ಕಿಸಿ. ಆತನ ಸ್ಪರ್ಧೆಯಲ್ಲಿ ಭಾಗವಹಿಸಿ ತಮ್ಮ ಹೆಸರನ್ನ ಪುನಿಕ್ ಸ್ಟುಡಿಯೋ ವಿಜಯ್ ಮಂಗಳೂರು ಮಲ್ಪ ಕೊರಲಿ. ಆತನ ನಂಬರ್ ಕಾಲ್ ಮಂತ್ಲ ನಿಖಿಲ್ ಪನೋಲಿ ಅಲ್ಪ 8073214624 ಅಂಚನೆ 7090777241 ಈ ನಂಬರ್ಗೆ ನಿಖಿಲ್ ಕಾಲ್ ಮಂತದ್ದು ಪುದರ್ ಕೊರಲಿನ ಜೋಕ್ಲಿನ ಪುದರ್ನ ಕೊರಲಿ. ಆಯ್ಬಕ್ಕಂದು ಏಪ ಆಪುನು ಪಂದ್ಕೇಂಡ ಮಾರ್ನಿಮಿ ಸ್ಟಾರ್ಟ್ ಆಪುಂಡತೆ 3 ತಾರೀಕು ಮಾರ್ನಿಮಿ ಸ್ಟಾರ್ಟ್ ಆಪುಂಡು. ಅನ್ಸದಿಪ್ಪನಾಗ ಐತಾರ ಪಂಡ ಅಕ್ಟೋಬರ್ ಆಜೆಕ್ ಕಾಂಡೆ 10 ಗಂಟೆಗೆ ಕಾಂಪಿಟೇಷನ್ ಸ್ಟಾರ್ಟ್ ಆಪುಂಡು. ಸೊ ಆನ್ ಯಾಲ ಬರ್ಪೆ ಏರ್ ಮಾತ ಬರ್ಪರ್ ಬಂದು ತೂಡು ನಿಕ್ಲು ಬತ್ತ ನೆಂಡ ಪಾತಿರ್ಲೆ. ಎಸ್ ನಿಕ್ಲು ಮಾತೆಲ್ಲ ಬತ್ತು ಪಾರ್ಟಿಸಿಪೇಟ್ ಮಾಡ್ಕೊಡು ಬಂದಕ್ಕೆ ಏನ್ವೆ ದಯಪಂಡ ಒಂದೊಂದು ಬೆಸ್ಟ್ ಆಪರ್ಚುನಿಟಿ ಎಕಡೆ ಬಂದ್ಲಕ್ಕೆ ನಮ್ಮ ಮಾತಿಪ್ಪನಿಗೆ ಇಜ್ಜಾಣ ಒಂದು ಆಪರ್ಚುನಿಟಿ ಕೆಲ ನಾನು ಯುಟಿಲೈಸ್ ಮನ್ಪ್ಲೆ. ಎಸ್ ಹೇಬಕ್ಕ ಕೊಡೊಂಜಿ ಎಸ್ ತಮ್ಮ ಜೋಕ್ಲಿಗೆ ಒಂಜಿ ಎಡ್ಡೆ ಅವಕಾಶ ಮಕ್ಕಳು ಕೊರೊಂದುಲ್ಲೇರು ನಿನ್ನ ಮಾತ ನಮ್ಮ ಸದುಪಯೋಗ ಮನ್ಪೋಡು ನಿಖಿಲ್ ಮಾತ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ಆಲ್ ದ ಬೆಸ್ಟ್ ಪನ್ನೊಂದು ನಾನು ನಮ್ಮ ಮೇನ್ ಟಾಪಿಕ್ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ. ಸೊ ನಿನಕ್ಲೆ ತಮ್ಮನೇಲಿ ತೂದೇ ಗೊತ್ತಾದಿಪ್ಪು ಒಂಜಿ ಜಾಬ್ದ ಸ್ಕ್ಯಾಮ್ ಆತಂಡು. ಸೊ ಅವೇನೇ ಪಂಡ್ರೆ ಬೈದಿನಿ ಒಂಜಿ ಅವೇರ್ನೆಸ್ ವಿಡಿಯೋ ಬಂದು ಪನೋಲಿ ದಾದ ಸ್ಕ್ಯಾಮ್ ಎಂಚಿನ ಅಂದು ಆ್ಯಕ್ಚುಲ್ ಅದು ಇಂಚಿನ ಸ್ಕ್ಯಾಮ್ ನಮ್ಮ ಕುಡ್ಲದಾರು ಅಲ್ತಾರು ಬಂದು ಗೊತ್ತು ಸಿಂಕ್ ಲೈಕ್ ಸುಬ್ರಹ್ಮಣ್ಯ ಸೈಡ್ ಅಂದ್ ಮೇ ಬಿ ಒಂಜಿ ಯೂಟ್ಯೂಬರ್ ಉಳ್ಳೇರು CK ಕ್ರಿಯೇಷನ್ಸ್ ಮೇ ಬಿ ಅರೆಗ್ಲ ಆತನ ಈ ಸ್ಕ್ಯಾಮ್ ಅಟ್ ದ ಸೇಮ್ ಟೈಮ್ ಏನ ಫ್ರೆಂಡ್ಗ್ಲ ಆತನದು. ಸೊ ನಿಖಿಲ್ ಆ ಸ್ಕ್ಯಾಮ್ಗೆ ತಿಕ್ಕರೆ ಬಲ್ಲಿ ಪನ್ಪುನ ಒಂಜಿ ವಿಷಯ ಇರ್ತಾದ ಯಾನ್ ಈ ವ್ಲಾಗನ್ ಬಂತೊಂದುಲ್ಲೆ. ಸೊ ಮಾತ್ರೆಗ್ಲ ವೆಲ್ಕಮ್ ಪನ್ನೊಂದು ಏರ್ ಮಾತ ಪೊಸತ್ ಏನ ಚಾನಲ್ ತಗೊಂದಿಲ್ಲ ನಿಖಿಲ್ ಮಾತಿರ್ಲ ಏನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ವಿಡಿಯೋ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ದಯಪಂಡ ಶೇರ್ ಮಸ್ತ್ ಚೆನ್ನಾಗಿ ಮಾಡಿ ದಯಪಂಡ ಮಸ್ತ್ ಡಿಗ್ರಿ ಆತನಕಲ್ ಜಾಬ್ ನಾಡೊಂದುಲ್ಲೇರು ಅಂಚಿನಾಗ್ಲೇನೆ ಟಾರ್ಗೆಟ್ ಮಂತೊಂದು ಒಂಜಿ ಗ್ರೂಪ್ ಗೊತ್ತಾನೆ ಒರಿ ಪುನಃ ಆ ಗ್ರೂಪ್ ಡಾಡ 3 ಜನ ಉಳ್ಳೇರು ಅಕಲ್ ಈ ಪೊಸತ್ ಜಾಬ್ ನಾಡನಕ್ಲೇನೆ ಟಾರ್ಗೆಟ್ ಮಂತೊಂದುಲ್ಲೇರು ಅಂಚಾದಿ ಒಂದು ವಿಡಿಯೋ ನಿಖಿಲ್ ಮಾತ್ರೆಗ್ಲ ಶೇರ್ ಮನ್ಪ್ಲೆ. ಸೊ ನಮ್ಮ ಸ್ಟಾರ್ಟ್ ಮನ್ಪುಗ ವಿಡಿಯೋರು ದಾದ ಪಂಡ ಒಂದಿನ ಹೆಂಗೆ ಮೆಸೇಜ್ ಬರ್ತಾನೆ ವಾಟ್ಸಾಪ್ಡ್ ಇದು ಜಾಬ್ ನಾಡೊಂದುಲ್ಲಾರಪ್ಪ ಅಂತಂದು ಯಾನ್ ಜಾಬ್ ಹಿಡಿತದಾಗ ಇಜ್ಜಿ ನಾನು ಜಾಬ್ ನಾಡೋದು ಇಜ್ಜಿ ಪಂಡೆ ಇನ್ನೇರಣ್ಣ ಫ್ರೆಂಡ್ ನಕಲ್ ಜಾಬ್ ನಾಡೊಂದುಲ್ಲೇರಪ್ಪ ಅಂತ ಕೇಂಡೇರು ಏನ ಫ್ರೆಂಡ್ ಇತ್ತಲ್ಲ ಅಂದು ಜಾಬ್ ದಾದ ಜಾಬ್ ಕೇಂಡೆ ತಾಲೂಕು ಆಫೀಸಿದ ಜಾಬ್ ಎಡ್ಡೆ ಜಾಬ್ ಅರೌಂಡ್ 30K ಸ್ಯಾಲ್ರಿ ಉಂಡು ಇತ್ತನೆ ಪನ್ಲೆ ರೆಫರೆನ್ಸ್ ಪ್ಲೇ ಬಂದು ಪಂಡೇರು. ಸೊ ಎಂಕಲ ಖುಷಿ ಅಂಡ್ ಓಕೆ ತಾಲೂಕು ಆಫೀಸ್ಡು ಏರೆಗ್ಲಂಚ ತಿಕ್ಕುಜಿ ಇನ್ಫ್ಲೂಯೆನ್ಸ್ ಮಾತ ಮನ್ಪೊಡಾಕೊಂಡು ಮೊಲೆ ಕಂಡ ತಿಕ್ಕಡಂಚಿ ಬಂದಂದು ಮೊಲೆನ್ ಬೊಕ್ಕ ಏನೊಂಜಿ ಗುರ್ತದ ಅಕ್ಕನಿ ಅಂದ್ರೆ ರೆಫರ್ ಮಾಡ್ತಾರೆ ಅರ್ಜನ್ ಪಂಡ ಬಂಟ್ವಾಳ ತಾಲೂಕು ಒಂಜಿ ಇತ್ತಂಡು ಕುಡ್ಲ ತಾಲೂಕು ಒಂಜಿ ಇತ್ತನು ತಾಲೂಕು ಆಫೀಸ್ ರೆಡ್ ತಾಲೂಕು ಆಫೀಸ್ ಜಾಬ್ ಇತ್ತನು. ಸೊ 2 ಜನಕ್ಕೆ ಪಾತಿರ್ದಿನ ಅಕ್ಲಿ ಕಾಲ್ ಮತ್ತು ಮಂತಿರಿಗೆ ನಂಬರ್ ಮತ್ತು ಕೊರಿಯ ಅಕ್ಲಿ ಕಾಲ್ ಮತ್ತು ಪಂತಿರ್ ಪಂಡಿರಿಗೆ ಜಾಬ್ ದಾದ ಇಂಚಿನ ಟೈಮಿಂಗ್ ಮಾತ ಪಂಡ ರೆಸ್ಯೂಮ್ ಮಾತ ಕೇಂಡಿರು ಆಧಾರ್ ಕಾರ್ಡ್ ಕೇಂಡಿರು ಮಾರ್ಕ್ ಕಾರ್ಡ್ ಕೇಂಡಿರು 10th ಬೊಕ್ಕ PUC ದ ನಿನ್ನ ಮತ್ತು ಪಾನ್ ಕಾರ್ಡ್ ಮತ್ತು ಕೇಂದ್ರ ಹೆಂಚ ಮತ್ತೆ ಸೆಟ್ ಮಾತ ಅಂಡ್ಕೋದಂಡೆ ಮಕ್ಕಳ ಖುಷಿ ಇರ್ತಾರೆ ಓಕೆ ಒಂದು ಜಾಬ್ ಅಣ್ಣ ಟೆನ್ಷನ್ ಎಡ್ಡೆ ಜಾಬ್ ಆತ ಗೌರ್ಮೆಂಟ್ ಜಾಬ್ ಲಗನಿ ಚೂರು. ಸೊ ದಾದ ವಿಷಯ ಪಂಡ ಒಂಜಿ ದಿನ ಚೂರಾಯಿ ಬೊಕ್ಕ ಪಂಡಿರಿಗೆ ಅತ್ ಒಂದು ಜಾಬ್ ನಿಕ್ಲಿ ಇಲ್ಲದಕ್ಕಲ್ಲ ಮತ್ತ ಪಾತಿರ್ಪಾಲೆ ಸೇಮ್ ಆರ್ ದಾದ ಮತ್ತೆ ಸೇಮ್ ಟು ಸೇಮ್ ಬಟ್ ಅವ್ಳು ನೇಮ್ ಚೇಂಜ್ ಮಾಡ್ತಾರೆ ಎಂಕ್ಲಿಗೆ ಬೈದಿನ ನೇಮ್ ಎಂಕ್ ಮರತು ಪೋತು ನಾವು ಹೆಸರು ಚೂರಾಪನ ಪುದರ್ ದಾದ ಪಂಡಿರ ಪಂಡ ಪೊಪ್ಪ ಮನಕಳ್ಳ ಇಲ್ಲದಕ್ಕಳ್ಳ ಪಾತಿರ್ಪಾಲೆ ಎಂಕಲ್ ಪಾತಿರುವ ದಾಯ ಪಂಡ ಕೆಲವು ಫೇಕ್ ಪಂದಿ ಎನ್ನುವರು ಫ್ರಾಡ್ ಪಂದಿ ಎನ್ನುವರು ಯಾನ್ ಕೊರಗ ಜನ ಮತ ಮಿತ್ ತಾಜ ಪಾಡು ಎಂದು ಮತ ಫ್ರಾಡ್ ಅತ್ತು ಅಂಚ ಮತ ಪಂಡ ಸುರು ಮಂತಿರ್ಗೋದಾಂಡೆ ಅಂಚ ಮತ ಪಾತಿನಾಗ ನಾವು ಬೇಗ ನಂಬುವ ಗೊತ್ತಾನೆ ದೈವದ ಪುದರ್ ದಿಪ್ಪುನಾಗ ಅಂಚ ಆಚ ಪಾಡಿನಾಗ ಪೊಪ್ಪಮ್ಮಡ ಪಾತಿರುವ ಟ್ರಸ್ಟ್ಗೋಸ್ಕರ ಪನ್ನಾಗ ನಮ್ಮ ನಂಬು ಆಲ್ಮೋಸ್ಟ್ ಫೇಕ್ ಆದ ಇಪ್ಪಂದೊಂದು ಉಪಂದ ಅಂಚನೆ ಮುಲ್ಪಲ ಆತನು ಗೊದಾಂಡೆ ಆ ಮಕ್ಳು ನಂಬಿರ ಓಕೆ ಸರಿ ಮಲ್ಲೇಜಿ ಏಪ ಇಂಟರ್ವ್ಯೂ ಬರೋಡು ಮತ ಪನ್ನೆ ಪಂದು ಪಂಡಿರ ಅದಾಗ ಆ ಜನದ ಆದ ಪಂಡಿರ್ ಪಂಡ ಇಂಟರ್ವ್ಯೂಗೆ ಲೆಪ್ಪುವ ಆಂಡ ಆ ಜಾಬ್ ತಿಕ್ಕೊಡ್ದು ಚೂರು ಕೊರ್ರೆ ತಿಕ್ಕೊಂಡು ಚೂರು ಲಂಚ ಕೊರಡು ಹಾಕೊಂಡು ಲೇಪಂಡ ತಾಲೂಕು ಪಂಚಾಯತದ ಜಾಬ್ ಅತ್ತೆ ಅಂಚ ಅದು ಒಂದು 3,000 5,000 ದಾನ ಕೊರೋಡು ಬಂದ ಅರೆಗಲ್ಪ ಜಾಸ್ತಿ ಅಮೌಂಟ್ ಬಂದಿರು 3 ನಮ್ಮಡ ಬಂದಿದ್ರೆ 5,000 ದಾನ ಕೊರೋಡು ಬಂದಂದು ಮೂಲ ಎಂಕಲ್ ಚೂರು ಕನ್ಫ್ಯೂಸ್ ಆಣೆಕ್ಲಿಗೆ ದಾಯಿಗ್ ಬಂದಂದು. ಸೊ ಎಂಕಲ್ ದಾದ ಮಂತ ಪಂಡ ಮುಕ್ಕಲ್ ದಾದ ಪಂಡ್ರೆ ಮಂತ ಪ್ಲಾನ್ ಮಂತ ಪಂಡ ಸ್ಯಾಲ್ರಿ ಆಪುಂಡತೆ ಸ್ಯಾಲ್ರಿ ಕೈಗೆ ತಿಕ್ಕನಾಗ ಅಪ್ಪಾಗ ಕಟ್ ಮಂತದ ಕೊರ್ಪ ಇರೆಗೆ ಬಂದು ಪಂಡೇರಿಗೆ
ಅದಕ್ಕ ಅಂಜು ದಾದ ಪಂಡ ಪಂಡ ಇಜ್ಜಿ ದಾದ ಪಂಡ ಸ್ಯಾಲ್ರಿ ಅನಾಗ ಅವಲ್ಲಿ ಜಿತ್ತೆ ಯಾನ್ ಕೊರ್ಪಾಕ್ಲಿ ಕಾಸು ನಿಖಲ್ ಸ್ಯಾಲ್ರಿ ಅನಾಗ ಇಂಕ ಕೊರ್ಲೆ ಅವಳು ದಾದಾಗ ಒಬ್ಬು ಪಂಡ ಫಸ್ಟ್ಗೆ ಬೇಲೆಗೆ ಜಾಯಿನ್ ಮನ್ಪ ಅವನಿಗೆ ಜಾಯಿನ್ ಮಂತ್ ಆಯ್ಬೇಕ ಫಸ್ಟ್ ಮಂತ್ ಸ್ಯಾಲ್ರಿ ಆಯ್ಬೇಕ ಕಾಸು ತಿಕ್ಕೊಂಡದ ಮಕ್ಳಿಗೆ ಆಯ್ಬೇಕ ಬೇಲೆ ಹಿಡ್ದು ದೆಪ್ಪುನಿಗೆ ಅರ್ಥ ಅಂಡ ಅಂಚ ಒಂಜಿ ಪ್ಲಾನ್ ಗೊತ್ತಾಂಡೆ ಬೊಕ್ಕೊಂಜಿ ವಿಷಯದ ಪಂಡ ಅವು ಏನು ಪಂಡತೆ ಏನು ಚೀಜ ಗುರ್ತದ ಹಕ್ಕೆತ್ತರ ಪಂದದು ಅದಕ್ಕೆ ಪಂಡ ಫ್ಯಾಮಿಲಿ ತಾಲೂಕು ಪಂಚಾಯತ್ ಗುರ್ತೈತೆ ನಗಲೇರ ಇತ್ತೇರು ಸೊ ಆಗ್ಲೇ ಕಾಲ್ ಮಂತ್ಕೆನ್ನಾಗ ಅವಳು ಆ್ಯಕ್ಚುಲ್ ಅದು ವಿಷಯ ಗೊತ್ತಾಂಡೆ ಅಂಚಿನ ವೇಕೆನ್ಸಿ ಇಜ್ಜಾಂಡು ಅಂಚದಲ್ಲ ಕಾಸು ಕೊರ್ರೆ ಇಜ್ಜಾಂಡು ಒಂಜಿ ವೇಳೆ ಮಕ್ಕಳು ಕಾಸು ಮೀನಿ ಕೊಡ್ತುವೆರಡ ಫ್ರಾಡ್ ಆತು ದೇವರೇ ಕಾತದಿನಿ ತುಲೆ ಅಂಜುವು ಕಾಲ್ ಮಂದಿನ ಅಂಜುವು ಏತೊಂಜಿ ಚಾಣಕ್ಯ ಪಂದ ಪಂಡ ದೈವದ ಮಿತ್ತ ಆಜ ಪಾಡುನು ನಿಕ್ಲು ಇಲ್ಲದ ಕಳ್ಳ ಪಾತಿರುವೆ ಪನ್ಪುನು ನಮ್ಮ ಕುಡ್ಲದಕ್ಲಿನ ಮಂಗಿ ಮನ್ಪುನ ಒಂಜಿ ಶೈಲಿ ಪಂಡ ಅಂದುವೆ ಗೊತ್ತಾಂಡೆ ಮಾತಲ್ಲಿ ಮೋಡಿ ಮಾಡುವಂತಹ ಕೆಪಾಸಿಟಿ ಬಂದು ಪನ್ಪೇರು ಪಾತಿರಡಿ ಜನಕ್ಲೇನು ಮಂಗಿ ಮನ್ಪುನ ಅಂಚಿನ ಕೆಪಾಸಿಟಿ ನಮ್ಮ ಇಂಚಿನ ಪ್ರತಿಭಾವಂತ ಉಂಡು ಎತ್ತು ಎಡ್ಡೆ ಎಜುಕೇಟೆಡ್ ಅಂಜೋ ಪಂದ ಆಪುಂಡೆ ಪಂಡ ಇಂಗ್ಲಿಷ್ ಬಾರಿ ಶೋಕು ಪಾತಿರು ಅಂತಾರೆ ಇತ್ತಿದ ಸಿಚುವೇಶನ್ ಫ್ರಾಡ್ ಮಾತ ಮನ್ಪುನಕಲು ಸ್ಕ್ಯಾಮ್ ಮಾತ ಮನ್ಪುನಕಲು ಮೋಸ್ಟ್ ಆಫ್ ದಿ ಟೈಮ್ ಎಜುಕೇಟೆಡ್ ಪೀಪಲ್ ಗೊತ್ತಾಂಡೆ ಅಕ್ಲಿಗೆ ಇಪ್ಪುನಂಚಿನ ಎಜುಕೇಶನ್ ಸರಿಯಾದ ಯೂಟಿಲೈಸ್ ಮನ್ಪರೆ ಅಕ್ಲಿಗೆ ಗೊತ್ತುಜಿ ಇಂಚ ಫ್ರಾಡ್ ಮಾತ ಮಂತ್ ಮುಕ್ಕುಲ್ ಬದುಕೋಡ ಯಾನ ಈತೆಗೇನು ಮನ್ಪುನೆ ನಮ್ಮ ಮತ್ತೆ ಅನುಕೂಲ ಇಪ್ಪುನಕಲು ಚೂರಾಂಡ ಅನುಕೂಲ ಉಂಡು ಅವು ಕೆಲವೊಂಜಿ ಬಡಪತದ ಬುಲೆತಿನಂಚಿನ ಪೊಂಜೋಕುಲು ಬೇಲೆ ಆವುಡು ಪಂದಿಪ್ಪುನಾಗ ಅಂಚಿನಕ್ಲೆಗೆ ಮಕ್ಕಳು ಕಾಲ್ ಮಾತ ಮಂತದ ಇಂಚ ತಾಲೂಕು ಆಫೀಸ್ ಬೆಳೆದತ್ತು ಕೊರ್ಪ ಪಂಚಾಯತ್ ಬೆಳೆದತ್ತು ಕೊರ್ಪ ಅಂಚ ಮತ ಪಂದು ಕಾಸು ಕಟ್ಟುಡು ಪನ್ಪನಾಗ ಆ ಪೊಂಜೋಕುಲು ಅದೇನುವ ನಮ್ಮ ಬಡಪತ್ತು ಪೋಪುಂಡು ಒಂಜಿ ಎಡ್ಡೆ ಬೇಲೆ ಆತ ಮಲ್ಲೆಜ್ಜಿ ಬಂಗಾರದ ಅದನ್ನ ಮಾರ್ದು ಬತ್ತದು ಕಾಸು ಮೀನಿ ಕೊರಂಡ ಏರಿಗ ಮೂಲ ಅನ್ಯಾಯ ಆಯ್ಪುನ ಏರಿಗ ಆ ಪೊಣ್ಣು ಜೋಕುಲಕ್ಕೆ ಅಂದ ಅತ್ತ ನಮ್ಮ ಅಂಡ ಮಂಡೆ ಬೆಚ್ಚ ಮನ್ಪಯ ಮೂಜಿ ಸಾರ ಪೂಂಡಿಯ ಮಂಡೆ ಬೆಚ್ಚ ಹಾಪುಂಡು ಅಡ ಆತ್ ಅಕ್ಲಿಗೆ ಆಪುನತ ಆ ಬಡಪತ್ತರ ಬುಲೆತಿನಂಚಿನ ಜೋಕ್ಲಿಗೆ ಆಪುನತ್ ಮಂಡೆ ಬೆಚ್ಚ ನನಕ ಆವಂದು ಗೊತ್ತಾಂಡೆ ಐಕ್ ಪನ್ಪುನು ಪ್ರತಿಯೊರಲ್ಲ ಈ ವಿಡಿಯೋ ತೂನಕ್ಲು ಮಾತೆಲ್ಲ ಶೇರ್ ಮನ್ಪ್ಲೆ ನಿಕ್ಲ ಮೆಗ್ದಿನಕ್ಲ ಆವಡ್ ಅತ್ತಂಡ ಇರಣ್ಣ ಜಾಬ್ ನಾಡ್ನ ಪಾಪದಲ್ಲದಕ್ಲ ಆವಡ್ ಮಲ್ಲದಕ್ಲ ಆವಡ್ ಪ್ರತಿಯೊರಿಯಾಗ ಸೆಂಡ್ ಮನ್ಪು ದಾಪಂಡ ಈ ಜಾಬ್ ಬಾಯ್ಸ್ ಟಾರ್ಗೆಟ್ ಮಂತೊಂದಿಚ್ಚೇರು ಗರ್ಲ್ಸ್ ಟಾರ್ಗೆಟ್ ಮಂತೊಂದಿಲ್ಲ ದಾಪಂಡ ಪೊಂಜೋಕುಲು ಬೇಗ ಈ ಮತ ಪನ್ನಗ ಅದಾದ ಪಂಡ ಬೇಲೆ ಉಂಡು ಜಾಸ್ತಿ ಸಂಬಳ ಉಂಡು ತಾಲೂಕು ಪಂಚಾಯತ್ ಜಾಬ್ ಮತ ಪನ್ನಗ ಪೊಂಜೋಕುಲು ಬೇಗ ಪೋಪೇರು ಗೊತ್ತಾಂಡೆ ದಾಪಂಡ ನಮ್ಮ ಮಸ್ತ್ ಇಲ್ಲಡು ಪೊಂಜೋಕುಲು ಒಂಜಿ ಇಲ್ಲದ ಮಾತ ಖರ್ಚು ಮತ ತೋನಿಪ್ಪುನಾಗ ಆ ಪೊಂಜೋಕುಲಿಗೆ ಆಪುಂಡು ದೊಡ್ಡ ಬೇಲದ 30,000 ಸಂಬಳ ಉಂಡಿಗೆ ಎನ್ನೆಲ್ಲದ ಕಷ್ಟ ಮತ ಕರಿಯರ್ ಅಂದು ಒಂಜಿ ಜಾಬ್ ಹಿಂಗೆ ಯಾವು ಪನ್ಪುನ ಒಂಜಿ ಮಂಡಿದ ಆಲೋಚನೆ ಬರ್ಪುಂಡು ಓಡಿಬಿಟ್ಟು ಬಂದು ಯಾನೇ ತಿಂಕ್ ಬಂದಿತ್ತೆ ಓಕೆ ಎಡ್ಡೆ ಜಾಬ್ ಆತ ಯಾನೇ ಪೋಡದ ಅದನ್ನ ಅಂಚೆ ಏನಿದಿತ್ತೆ ಅನ್ಕೋತಾಂಡೆ ಅನ್ಪುನ ನರಮನೆಯಲ್ಲಿ ಎಂಚಲ ಮಂಗಿ ಮನ್ಪಿರಿ ನಮ್ಮನೆ ಅದಕ್ಕೋಸ್ಕರ ನಮ್ಮ ಮಾತೆಲ್ಲ ಜಾಗ್ರತೆ ಪುಣ್ಯಕಲು ಓವೇ ಬೇಲೆಗೆ ಪೋಲೆ ಓವೇ ಇಂಟರ್ವ್ಯೂಗೆ ಪೋಲೆ ಅದಾಗ ಸರಿ ಕೇಂದು ಒಪ್ಪಿದೆ ಮತ್ತು ಕೇನು ಇಂಚೊಂಜಿ ಕಂಪನಿ ಏನೆಲ್ಲ ಇದಿರಿ ಇಂಟರ್ವ್ಯೂಗೆ ಎಂಚೊಂಡು ಆ ಕಂಪನಿ ಅತನ ಗೂಗಲ್ ಸರ್ಚ್ ಮನ್ಪುನ ಮತ ಮಂತದು ಮಲ್ಲಕ್ಲ ಕೇಂದು ಪತ್ತದು ಬೊಕ್ಕನೆ ಪೋಲೆ ಬೊಕ್ಕೊಂದು ಅದ ಪಂಡ ಇಂಚ ಕಾಸು ಮತ ಕೊರ್ರೆ ಮತ ಪನ್ಪಿರತೆ ಅದಕ್ಕೆ ಬಿಲ್ಕುಲ್ ಕೊರ್ರೆ ಪೋರ್ಚಿ ಅದಕ್ಕೆ ನೇನಿಲ್ಲ ನಿಖಿಲ್ ಅವು ಫ್ರಾಡ್ ಪಂದನು ನೆನಪಿ ಪಡ್ನಿಕ್ಲೆಗೆ ಈತೆ ಅಂಪ ಅನ್ಪುನು ನಮ್ಮ ಜಾಗೃತಿ ನಮ್ಮ ಏತಿಪ್ಪುವ ಆತ ನಮಕೆ ಲಾಭ ದಾಪಂಡ ಒಂಚೂರು ರಾಜ ತತ್ತು ಪೋಂಡಲ್ಲ ನಮ್ಮ ಪ್ರಾಬ್ಲಮ್ ಬೂರ್ವ ತಪ್ಪ ಅನ್ಪುನು ಆ ಜಾಬ್ ದೆತ್ತು ಕೊರಪೆ ಬಂದು ಪೋದು ಏತ ಪೋಣಲ್ಲ ಕಾಸು ಪೋತುನದಾನ ಏತ ಪೋಣಲು ಕಣನೇಡು ಕೈ ದಿಕ್ಕದಿರದಾನ ಒಂದು ಮಾತ ಆ ಜನ ಇಜ್ಜ ಏರಿಂದೇನು ಮತ ಮಂತೊಂದು ಇರಕ್ಕೆ ಶಾಪ ಗೊತ್ತಾಂಡೆ ದಾಯಪಂಡ ಮಸ್ತ್ ಜನಕ್ಕಿಂಚ ಆತಂಡು ದಾಯಪಂಡ ನಾನು ಆರ್ನ ವೀಡಿಯೋ ತೂಯೆ ಏರ್ನ ಯಾಕಡೆ ಪಂಡ ಸಿರಿಕೆ ಕ್ರಿಯೇಷನ್ಸ್ ಬಂದಿತ್ತಂಡು ಆರ್ನ ವೀಡಿಯೋ ತೂಯಿತ್ತೆ ಯಾನು ಮಸ್ತ್ ಕಮೆಂಟ್ಸ್ಲ ಇತ್ತಂಡ ಇಟ್ಟು ಎಂಕ್ಲಿಗ್ಲ ಕಾಲ್ ಬತ್ತಿತ್ತಂಡು ಪಂದಂಡು ಅವಾಗ ನಿಕ್ಲಿ ಎನ್ನಲೆ ಏತ್ ಪೊಡುಲಿಗೆ ಕಾಲ್ ಮಂತದ್ದು ಇಂಚ ಕಾಸು ಲೂಟು ತಿಪ್ಪಿರು ಪಂದಂಡು ಸೊ ಬಿ ಕೇರ್ಫುಲ್ ಆತೆ ಪನ್ಪುನ್ಯಾನ ನಾನು ಅದ್ರ ಬಗ್ಗೆ ನಿಕ್ಲು ಬೇರೆ ನಾಡ್ನಾಗ ಆವಡು ಬೇರೆ ನಾಡೊಂದು ದಿಪ್ಪನಕ್ಲ ಆವಡು ಏರ್ಲ ಆವಡು ಸ್ಟೂಡೆಂಟ್ ನಕ್ಲ ಆತೆ ಡಿಗ್ರಿ ಕಲ್ಪನ ಬಕ್ಲು PUC ಕಲ್ಪನ ನೆಕ್ಸ್ಟ್ ಜಾಬ್ಗೆ ಪೋಪರ್ ಇಂಚ ಕಾಲ್ ಬತ್ತನ ಪಂದಾಂಡ ಅವು ಫ್ರಾಡ್ ಪಂದೇನಿಲ್ಲ ತಾಲೂಕು ಆಫೀಸ್ ನಮಗೆ ಆತ ಈಸಿಡ್ ಜಾಬ್ ತಿಕ್ಕು ಜಾತಿ ಇನ್ಫ್ಲೂಯೆನ್ಸ್ ಮಾಡ್ರೆ ತಿಕ್ಕೊಂಡು ಓಕೆ ನಮ್ಮ ಲಕ್ ಬೇಸ್ಡ್ ತಿಕ್ಕಡ ತಿಕ್ಕೊಂಡು ಅದು ಅಲ್ಲ ಪಂಡ್ರೆ ಅಪ್ಪುಜಿ ಸೊ ನಿಕ್ಕಲು ಮೇನ್ ಅದು ಜಾಗ್ರತೆ ಪಡು ಮೇನ್ ಅದು ಪೊಣ್ಣು ಲಾತೆ ಪನ್ಪನ್ಯಾನ ಏರ್ಲ ಕಾಸು ಮತ್ತೆ ಕೊರೆ ಪೋಡ್ಚಿ ಅಂಚ ಮುಗದ ಪಂಡ ఇక్కడ ఫస్ట్ నికల్తు ఏరత ನಮ್ಮ ಮುದ್ದು ಶಾರದೆ ಪಂಚಿನ ಕಾಂಪಿಟೇಷನ್ ಆಯಾರುಂಡು ನಮ್ಮ ಕುಡ್ಲಾಡ್ ಗೋಕರ್ನಾಥ್ ಎక్కడ ಪಂಡ್ಲಕ್ಕನೆ ಅವು ಮನ್ಪುನಕ್ಲು ಮಾತ ಶರದಿ ಪ್ರತಿಷ್ಠಾನ ಪನ್ಪುನ ಟ್ರಸ್ಟ್ ದಕ್ಲ నేను ಮನ್ಪವ ನಾವು ಲೊಕೇಶನ್ ಓಲಾಪುನ್ ಪಂಡ ಕುದ್ದೂರು ಡಾಪುನ ಆತೆ ಅನ್ಸಾದ ಸೊ ನಿಕ್ಲ ಏರಾಣ್ಲ ಇಂಟ್ರೆಸ್ಟ್ ಇತ್ತಂಡ ಪೋಲೆ ಪಾರ್ಟಿಸಿಪೇಟ್ ಮನ್ಪ್ಲೆ ನಿಕ್ಲ ಜೋಕ್ಲೆಗೊಂದೊಂಜಿ ಎಡ್ಡೆ ಅವಕಾಶ ಅದ ಪಂಡ ಕಿನ್ನಿ ಉಪ್ಪುನಾಗ ಅಕ್ಲಿಗೊಂಜಿ ವೇಷ ಪಾಡ್ಪವನ್ ಅಕ್ಲಿ ಒಂಜಿ ಆ ವೇಷ ತೂಪುನ ಪಂಡ ಒಂಜಿ ದೇವೇರೆ ಭೂಮಿಗೆ ಬತ್ತಾಗ್ಲಿ ಅಂತೂ ಇಲ್ಲಕ ಖುಷಿ ಆಪುಂಡು ಈ ಕಡೆ ಪಂಡೆ ಅನ್ನದೇನು ಮಾತ ಸೊ ನಿಕ್ಲ ಪೋಲೆ ಯಾನ್ಲ ಬರ್ಪೆ ಆನೆಡಿಗ್ ತಿಕ್ಕಗ ನಮ್ಮ ಅಲ್ಪ
ನಿಂಗೆ ಖುಷಿ ಆಪನ ಸಬ್ಸ್ಕ್ರೈಬರ್ನ ಮೀಟ್ ಆಪ್ ನಾಲ್ಕು ಜೋಕ್ಲೇನು ಒಂದು ಮುದ್ದು ಶಾರದಿನ ರೂಪಣ ಅವ್ರಿಗಿನ ರೂಪಡ ತುಪ್ಕೊಂಡು ಬಾರಿ ಖುಷಿಯ ನಮಕ್ಲೆ ನಂಬದು ಉಳ್ಳಾಡದ ಜೋಕ್ಲು ಮಿತ್ತು ಬರೋಡು ಅದಕ್ಕೋಸ್ಕರ ಇಂಟ್ರೆಸ್ಟ್ ಬೇಲೆ ಮಂತೊಂದುಂಡು ಎಸ್ ನಿಖಿಲ್ ಪಾರ್ಟಿಸಿಪೇಟ್ ಮನ್ಪೋರ್ ಬಂದಿದೆ ಒಂದು ಆದಿತ್ಯ ನಿಂತ ವಿಡಿಯೋ ಸೊ ಜಾಬ್ ನಾಡ್ನಾಗ ಜಾಗ್ರತೆ ನಾತೆ ಪನ್ಪು ನೆಟ್ ಜಾಸ್ತಿ ನಮಗೆ ಪಂಡ್ರೆ ಸಾಧ್ಯಜ್ಜಿ ಆಯ್ನಾತ ಶೇರ್ ಮನ್ಪ್ಲೆ ದಯಪಂಡು ನಿಕ್ ಎಂಕ್ ಲಾಭಕ್ಕೆ ಬೋಡದೆ ಪನಂದಿಜ್ಜಿ ಪಂಡ ಎಂಕ್ ವ್ಯೂಸ್ ಆಡ್ ಪನ್ಪನಂದಿಜ್ಜಿ ಎಂಕ್ ಪಾಪದಿಲ್ಲದ ಪುಣ್ಣುಲ್ಲ ಕಾಸು ಕೊಡು ಆತಿ ಎಂಕ್ ದಯಪಂಡ ಪಾಪದಿಲ್ಲದ ಪುಣ್ಣು ಉಂಡದೆ ಒಂದು 10 ರೂಪಾಯಿ ಇಪ್ಪನಲ್ಲ ಒಂದು ತಿಂಗಳು ದಿನ ರೆಪ್ಪೋಲ್ಲ ಅಲ್ಗೋತಾಡೆ ಅದಕ್ಕೋಸ್ಕರ ಜಾಗ್ರತೆ ಡಿಪ್ಲೆ 3,000 ಆವಡ್ 5,000 ಆವಡ್ ಕೆಲವರು 30,000 ಮತ್ತೆ ಕೇಂದ್ರನಿಗೆ ಅಂಜು ಸೊ ಜಾಗ್ರತೆ ಮನ್ಪ್ಲೆ ನಾವು ಬೆನ್ಪುಂಡು ಒಲ್ಪಲ ಬೆನ್ನು ನಮಗೆ ತಾಲೂಕು ಪಂಚಾಯತಿ ಆವಡು ಬಂದಿಜ್ಜಿ ಒಂಜಿ ಕುಂಟು ಶಾಪ್ ಬೇರೆ ತಿಕ್ಕಂಡ ನಮ್ಮ 80,000 ಸಂಬಳ ತಿಕ್ಕಂಡಲ್ಲ ನಮ್ಮ ದಿನದಪ್ಪರ ನಮಗೆ ಯಾರುಂಡು ಅದಕ್ಕೋಸ್ಕರ ಜಾಗ್ರತೆ ಮನ್ಪ್ಲೆ ಆತೆ ಪನ್ಪುಣ್ಯಾನೆ ಸೊ ಇಂಥ ವಿಡಿಯೋ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಮನೆ ಪಡ್ಚಿ ನಾನು ಕಮೆಂಟ್ಲ ಮನ್ಪ್ಲೆ ನಿಖಿಲ್ ಆತೆ ಬೈ ಬುಕ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಮುಖಂಜಿ ವಿಷಯದ ಪಂಡ ಕನ್ನಡ ಚಾನಲ್ ವ್ಲಾಗ್ ಬಿಡ್ತಾಯಾನ ನಿಕ್ಲ ಆಲ್ಮೋಸ್ಟ್ 4 ಸಬ್ಸ್ಕ್ರೈಬರ್ ಆಯ್ತು ನಂಗೆ ಖುಷಿ ಅನ್ಮಸ್ತು ಈ ಜೊತೆ ಕಮ್ಮಿ ಮಲೇಜ್ ಶುರು ಸ್ಟಾರ್ಟ್ ಮಂದಿನ ಆತ ನಮ್ಮ ಯಾಕೋಸ್ಕರ ನಿಕ್ಲ ಸಪೋರ್ಟ್ ಮಾಡ್ಪೋರು ಪಂದು ಏನದ ಯಾನೆ ಜನ ಸಪೋರ್ಟ್ ಮಂದಿಪ್ಲೆ ಎಸ್ ಟಾಟಾ ಟೇಕ್ ಕೇರ್ ಬೈ ಬೈ ತಿಕ್ಕ ಈ ಎಲ್ಲದ ವ್ಲಾಗ್ ಇಡು